ಇನಿ ಸಂಸಾರ ಸಹಿತ ತರತಗ್ಗಾದ ಮಲ್ಪುಂಚಿ ಪ್ರಾರ್ಥನೆ. ಅನಾದಿ ಕಾಲದ ಕಟ್ಟುನಿಗಲ ಪೂರ್ವಕಾಲದ ಪದ್ಧತಿ. ಈ ಕಟ್ಟುನಿಗಲು ಸಂಸಾರದ ಹಿರಿಯಕನ ಕೈಟ್ ಯಾವ ಕಾಲ ರಾಣಿ ಕಾಲದ ಮಲ್ಪೊಂದು ಬೈದರು ವಿಚಾರ ತಿತ್ತು ಭೂಮಿಗಳ ಮಿತ್ತು ಸ್ವಾಮಿಗಳ ಅಂಚನೆ ಮಾಯ ಚಿತ್ತ ನಿಗಲಿ ಮಾತ್ರ ಗೋಚಾರ. ಅಂಚನೆ ಹೊಸದ 16 ತಿಂಗಳು ಕರಿಕಾಲದ ಕರಿತಿಂಗಳ ಸಂಕ್ರಾಂತಿನ ಕತ್ತಿಲ ಕಾಂಡು ಅಂಚನೆ ಮರಂದ ದಿನೊಟ್ಟು ಇಡೀ ಸಂಸಾರನು ಎಡಬಲ ದಿವೊಂದು ದಿಕ್ಕು ಬೋಡಾಪಿಲಕ ತಮ್ಮಿಲದ ಸೇವೆಯನ್ನು ಈ ಪೊರ್ಲು ಮಲ್ಪಾದ್ ಕೊರಿಯ. ಅವೇ ಪ್ರಕಾರವಾದ ಇಂಥ ದಿನೊಟ್ಟು ಕಾರ್ತಿಲ್ಲ ಸಂಕ್ರಾಂತಿ ಬೋಡು ಆಟಿದ ತಿಂಗಳು ಬರ್ಪಿಂಚಿನ ಪೊರ್ತು. ಅಂಚನೆ ಇಂಥ ದಿನೊಟ್ಟು ಮೂಡಾಯಿಡು ಮೂಡಿ ಬಾಲಭಾಸ್ಕರ ದೇವರು ಪಡ್ಡಾಯಿ ಕಡಲಿಗೆ ಗಂಗೆನ ಮಟ್ಟೆಲಿಗೆ ಅಸ್ತಮಾಪಿಂಚಿನ ಪೊರ್ತು. ಅವೇ ಪೊರ್ತುಡು ಜತ್ತಿ ಬಾಗಿಲ್ಡು ಮತ್ತಿಂಚಿ ಸುದ್ದೋಡು ಪತ್ತಾಯ ನಂದಲೋಡು ದೀ ನೀರುಡು ಪಾಡಿ ಬೂಟು ಪತ್ತಿ ದೂಪಡು ಅನೇಕ ಥರದ ಹೆಚ್ಚು ಕಮ್ಮಿ ದುನ್ನ ಬಣ್ಣ ಏರು ಪೇರಿತ್ತಂದಂಡಲ ಈ ತೆರಕಾಯಿ ಮತ್ತೊಂದು ಕೊಡದ ದಿನ ಅವರ ಮುಟ್ಟ ವಾರಿತೇಳಿ ಇಡೀ ದಿನ ಕುಲಕೋಟಿ ಸಂಸಾರನ ಮಾಯದ ಬುರುವೆಲು ಪಾಡ್ದು ಕಾತೊಂದು ಬೈದನ್ನು ನನ್ನ ಮಿಚ್ಚುಗಳ ಅಂಚಿನ ಕಾತೊಂದು ರಾಜ್ಯ ಹೊಡಿತಿನ ಸಂಸಾರ ಬತ್ತಿನ ಹೊರ ರಾಜ್ಯ ಹೊಡಿತಿನ ಸಂಸಾರ ಮುಟ್ಟ ಆನತರ ಹಿಡಿದು ಬೊಣ್ಣ ನೀರಿ ಮುಟ್ಟ ಅಂಚನೆ ಮಲ್ಪುಂಚಿನ ವ್ಯವಹಾರಡಾವಡು ಉದ್ಯೋಗಡಾವಡು ವಾಂತೋಟ ಕುಂದೆಲು ಬತ್ತುಂದ ಅಂಡಲ ಕುಂದೆಂದ ಜಾಗದ ನಿಗುಲು ಸರ್ವ ಸತ್ತೆಲ್ಲ ಉಂಟುದು ವ್ಯಕ್ತದ ಜಾಗಲು ಸಂಸಾರ ಉಂಟಾದು ಅದೇ ಪ್ರಕಾರವಾದ ಜಲತೂದು ನಿಲಯಾದಿ ಒತ್ತೆಪ್ಪೆ ಉಲ್ಲಾದಿನ ಚಿತ್ತವನ್ನು ತೆರಿಪವಾಂದು ಕೃಷ್ಣದೇವರ ನೀರ್ಕೊಂಡು ಬತ್ತೊಂದು ಗುರಿ ಉಲ್ಲಾಯನ ಧರ್ಮದ ಆಧಾರ ಬತ್ತೊಂದು ಕುಟುಂಬದ ನಾಗದೇವರ ಚಿತ್ತವನ್ನು ಅಂದು ಮಲ್ಪಾವೊಂದು ಇಡೀ ಸಂಸಾರನು ಬಾರದಾತು ಕೋರೆ ನೂದಾತು ನೃತ್ಯ ಬರಂದಿಲಕ ಕೊಯ್ಯದ ಪುರುವಿಲು ಜಾಪವೊಂದು ಮಲ್ಲಿಗೆದ ಕುಸುಮನು ತುಂಬಾವೊಂದು ಕೋಡೆ ಮುಟ್ಟ ನಡಪಾದು ಕೊಡ್ತಾರಿಗೆ ಅಂಚನೆ ಪೋಯಿನಲ್ಪ ಬತ್ತಿನಲ್ಪ ಈ ಮಣ್ಣು ನಿಕ್ಕ ತಗ್ಗಾಯ ಧರೆನು ಪೋಯಿನಲ್ಪ ಬತ್ತಿನಲ್ಪ ಒಲ್ಲ ತಗ್ಗೆರ ಗುಣಂದಿಲಕ ಮಾನ ಪ್ರಾಣನು ಹೊರ್ತು ಕಾತೊಂದುಲ್ಲಾರ್ಗೆ ಅಂತ ಪನ್ಪಾಣ ಪುಣ್ಯಕೀರ್ತಿ ಆ ದೇವರೆಗಳ ನಿಕ್ಕಿಲ ಸೇರಿನ. ಅವೇ ಪ್ರಕಾರವಾದ ಪೂರ್ವಕಾಲದ ಕಟ್ಟು ಪ್ರಕಾರ ಆಟಿದ ತಿಂಗಳು ಬಾಕಿಲ್ ಬಾಡಿನಂಚಿನ ಕಟ್ಟು. ಅವೇ ಅಂಚನೆ ಆಟಿದ ತಿಂಗಳು ಒಂದೊಂದಂಡ ಕಷ್ಟದ ತಿಂಗಳಿಗೆ ಆ ಕಷ್ಟದ ಆ ಆಟಿದ ತಿಂಗಳು ಕಷ್ಟ ಒಂಜಿ ಸಂಸಾರಕ್ಕೂ ಬರಂದಿಲಕ ನಿಕುಲು ಸರ್ವಸಕ್ತಿಲ ಒತ್ತಟ್ಟಾವೊಂದು ಇಡೀ ಸಂಸಾರನು ಕಾತೊಂದು ನಾರದರ ದೇವರೆಗಳ ನಿಕ್ಕಿಲ ಸೇರಿನ ಸ್ವಾಮಿ ಸರಾಜಿಮಾಜಿಮಾ.